ಮೊಕೆದ ಬಂಧುಲೆ, ಜೈ ತುಳುನಾಡ್ ಸಂಘಟನೆ ಗುರ್ಕಾರ್ಲು ಉದಯ ಪೂಂಜ. ಮೊಕೆದ ಬಂಧುಲೆ, ನಿಕ್ಲೆ ಗೊತ್ತುಂಡ, ಇತ್ತೆ ಇತ್ತೆ ಒಂಜಿ ಸರ್ಕಾರ ದ್ವಿಭಾಷಾ ನೀತಿ ಬಂದು ಒಂಜಿ ಜಾರಿಗೆ ಕಂದೇರ್. ಉಂದೇನು ಕಂತನ ನಮಕ್ ಬಾರಿ ಮಲ್ಲ ಪೆಟ್ಟುಂಡು. ಎಂಚ ಪಂಡ, ಒಂದಾತ್ ಶಾಲೆ ಮೂಜಿನೇ ಭಾಷೆ ಅದು ತುಳು ಭಾಷೆನ್ ಕಲ್ಪವೊಂದುಲ್ಲೆರ್. ಇಂಚ ದ್ವಿಭಾಷಾ ಜಾರಿ ಬತ್ತುಂಡ ಎಲ್ಲೆ ತ್ರಿಭಾಷಾ ಪೋಪುಂಡು. ಐಚ್ಚಿಕ ಭಾಷೆ ಅದು ನಮ್ಮ ತುಳುನು ದೆತೊಂದುಲ್ಲೆರ್. ದ್ವಿಭಾಷಾ ಬತ್ತುಂಡ ರಡ್ಡೆ ಭಾಷೆ ಒರಿಯುಡು. ರಡ್ಡ್ ಒಂಜಿನೇ ಭಾಷೆ ಅದು ಕನ್ನಡನೇ ಕಂಪಲ್ಸರಿ ದೆತೊನೊಡು, ರಡ್ಡನೇ ಭಾಷೆ ಅದು ಇಂಗ್ಲೀಷೇ ದೆತೊನೊಡು. ದಾಯೆ ಪ್ರತಿಯೊಂಜಿ ಅಪ್ಪೆರ್ಲೆಗ್ ಎನ್ನ ಜೋಕುಲು ಪಿದೆ ಪೋದು ಎಡ್ಡೆ ಕಲ್ಪೊಡು, ಎಡ್ಡೆ ಬೇಲೆ ತಿಕ್ಕೊಡು ಪಂಡ ಬಾರಿ ಅಂಗಲಪ್ಪು ಉಪ್ಪೊಡು. ಆ ಪೊರ್ತುಡು ಇಂಗ್ಲೀಷ್ ಇತ್ತುಂಡ ಅಪಗ ತ್ರಿಭಾಷಾವಾದ್ ನಮ್ಮ ತುಳು ಇತ್ತಿನ ಅವು ಪೋಪುಂಡು. ಈಗ ಮಾತ ತುಳುವೆರ್ ಈ ನಮ್ಮ ಸ್ವರದಿರ್ಪೊಡು. ಎಂಚ ಸ್ವರದಿರ್ಪ? ದ್ವಿಭಾಷೆ ಪೋದು ಕೂಡ ತ್ರಿಭಾಷೆನೇ ಜಾರಿಗೆ ತನೋಡು, ಈ ನೀತಿನಿ ಕೂಡ ನಮ್ಮ ಒರಿಪೊಡು ಪನ್ಪುನ ಒಂಜಿ ಅಂಗಲಪ್ಪು ದೊಟ್ಟು ನಮ್ಮ ಮಾತೆಲ್ಲ ನಮ್ಮ ತುಳುಕು ಪೆಟ್ಟು ಬೂರ್ನ ಈ ಒಂಜಿ ಪೆಟ್ಟಿಗೆ ನಮ್ಮ ಮಾತೆಲ್ಲ ಸ್ವರದಿರ್ಪ, ಮಾತೆಲ್ಲ ಒಂಜಿ ಬೆರಿತಾಂಗ್ ಕೊರ್ಕ ಪನೊಂದು ಪನೊಂದು ಈ ಪೊರ್ತುಡೆನ್ ಬಿನ್ನೆ ಮತ್ತೊಂದುಲ್ಲೆ. ಸೊಲ್ಮೆಲು.